ಈ ನಾಚಿಗೆಟ್ಟಿನ ಒಂಜಿ ಪ್ರಸಂಗ ಒಂಜಿ ಪನ್ಪೆ ಐಕ್ ಬನ್ಪಿನಿ ಏಪಲ ಗೂಗಲ್ ಪೇನ ಏಪಲ ನಮ್ಮೊಂಡೆ ತುಲೆ ಯಾನು ಒಂಜಿ ಬನ್ಪಿನಿ ಫ್ರೆಂಡ್ಸ್ ಕೆಲದಕ್ಲು ಕಾಸು ಕಾಸು ಪನ್ಪಿನ ಜೀವ ಬಿಟ್ಪಿನ ಈ ಕಾಲೋಡು ಎಡ್ಡೆಂತಿನಕ್ಲು ಒಲ್ಲೆರು ದೇಪಣ್ಣ ಹಾಗೆ ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ನಾನು ಮಿರರ್ ಎದುರುದು ಇದು ಮಿರರನ್ನು ಎದು ಒಂದಿಲ್ಲ ಐಟೆಲ್ಲ ತೋಜೊಂದಿಲ್ಲ ನಾನು. ಸೊ ಇನಿ ಒಂದು ಎಲ್ಲೆ ಮಟ್ಟದ ಒಂಜಿ ವ್ಲಾಗ್ ಮಂತ್ ಪಾಡ್ಗ ಬಂಡದು ಇನಿ ನಾನು ಇಲ್ಲಡೆ ಇಲ್ಲೇನು ಅಂಚ ಬಕ್ಕೊಂಜಿ ಎನ್ನ ಒಂಜಿ ಎಲ್ಲೆ ಮಗನೊಂಜಿ ಎಲ್ಲಿ ತಂದ್ಕೊನಕಂದು ಹನುಮಾನ್ ಟೆಂಪಲ್ಗು ಹಾಗೆ ಪಂಡ ಒಂದು 7 ಲೀಟರ್ ಒಂಜಿ ಶನಿ ಸ್ಟಾರ್ಟ್ ಆದ ಒಂಜಿ 2 months ಆಂಡು ಅಂಚ ಈತನ ಟೈಮ್ಲೆ ತಂದ್ಕೊನಕಂದು ಪನ್ನಗ ಎಕ್ಸಾಮ್ ಅವನು ಇತ್ತಲು ಬಕ್ಕ ಒಂದು ಹಾಗೆ ಶಾಲೆ ಎಲ್ಲ ಇರ್ತೀನಿ ತಂಜಾದ್ರ ಲೆತ್ತನ್ಕೊನ ರಾವನಿಜ್ಜಂಡು ಅಂಚ ಇನ್ನಿಂಚಿ ಸ್ಟಾರ್ಟ್ ಮಾಡ್ತದೆ ಶನಿವಾರ ಲೆತ್ತನ್ಕೊನೋಡು ಅಪ್ಪಗೊಂತ ಹೆಂಚಿನ ಗ್ರಾಚಾರ ಎತ್ತಿನಲ್ಲ ಅಂತೆ ಹಾಕದ ಪೋಪುಂಗೆ ಆ ಉಪ್ಪುನ ಗಪ್ಪೆ ಮನಕ್ಲಿ ಭಾರಿ ಉಂಡಿಗೆ ಅಡ ಕಷ್ಟ ಆಂಡ ಅವೇನು ಎಡ್ಡೆ ಒಂದು ಪೂಜಿ ಸಂದು ಬತ್ತನ ದಾಲ ಆ ಪೂಜಿ ಅರೆ ನೇಪಲ ದೂರ ಬಲ್ಲಿ ಶನೀಶ್ವರ ದೇವರೇನು ಅಂಚೆ ಜೋಗ್ಲೆಗೆ ಎಫೆಕ್ಟ್ ಆಪುಜಿ ಮಾತ್ರ ಅಪ್ಪೆ ಮನಕ್ಲಿಗೆ ಎಫೆಕ್ಟ್ ಆಪುಂಗೆ ಅಂಚ ನಿತ್ಯ ಲೆತ್ತೊಂದು ಹೋಗಿಲ್ಲ ಬೋಡಾರ ಹನುಮಾನ್ ಟೆಂಪಲ್ಗು ಅಂಚನೆ ಯಾನು ಇನ್ನು ಇಲ್ಲಡಿಲ್ಲ ಸ್ಯಾಟರ್ಡೇತ ಅಂಚ ಬೊಕ್ಕ ನಿಕ್ಲೆ ಪೂರೆಗ್ಲು ಗೊತ್ತು ನನ್ನ ಓನು ರಿಯಲ್ ಎಸ್ಟೇಟ್ದ ಸ್ಟಾರ್ಟ್ ಮಾಡಿದೆ ಅಂದು ಅಂಚ ಎಂಕೆ ಆನೆ ಬಾಸ್ ಕುಲ್ಲು ಲಕ್ ಪೋಂದು ಪನ್ಪುನಕ್ಲು ಏರ್ಲಿಜ್ಜರು ಎಂಕೆ ಆನೆ ಬಾಸ್ ಅಂಚ ಎನಿ ಟೈಮ್ ಪೋಲಿ ಅಂಚ ಅನಿತ ದೊಂಬು ಪೂರ ಸೈಟ್ ವಿಸಿಟ್ ಪೋಪುಜಾನೆ ಎಂಕ್ ಪಂಡ ಮೈಗ್ರೇನ್ ಪ್ರಾಬ್ಲಮ್ ಉಂಡು ಅಂಚ ಪಂಡ ಒಂಜೇ ಸೈಡ್ ಕೆನಿಸಿಡ್ ದೊಂಬು ಪೂರ ಆಪುಜಿ ಎಂಕ್ ದೊಂಬು ಆಪುಜಿ ಬೊಕ್ಕ ಪರ್ಫ್ಯೂಮ್ದ ಸ್ಮೆಲ್ ಆಪುಜಿ ಅಂಚ ಪೂರ ಉಂಡು ಮಸ್ತ್ ಅವು 2-3 ದಿನ ಉಪ್ಪುಂಡು ಮೈಗ್ರೇನ್ ಸ್ಟಾರ್ಟ್ ಆಣ ಎಂಕ್ ಅಂಚ ಅನಿತೆ ಸೈಟ್ ವಿಸಿಟ್ ಪೂರ ಬೈಯಾಗೆ ದೀಪಿನಿ ಪ್ರೋಗ್ರಾಮ್ ಪೂರ ಅಂಚ ಇತ್ತೊಂಜಿ ಪಿದಾಡೊಂದಿಲ್ಲ ಹನುಮಾನ್ ಟೆಂಪಲ್ಗೆ ಅಂಚಿನಂಜಿ ಎಲ್ಲ ಎಂಕ್ಲ ಮಿತ್ತದ ಫ್ಲ್ಯಾಟ್ದಾರ ಒಂಜಿ ದೇವರ ತಿಕ್ಕರಿಗೆ ಅಂಚ ಎಲ್ಲೆಲ್ಲ ಒಂಜಿ ಪ್ರೋಗ್ರಾಮ್ ಪಾರುಂಡು ಸಂಡೆ ಇದು ನನ್ನ ಸಂಡೆದ ದಿನ ಒಂಜಿ ಎಂಕಲ ಎಲ್ಲಾಡು ಅಡಿಪುನ ಪತ್ತು ನಾವು ಕುಂಟಾಡುದು ನಾವು ಒಂದು ಎಪ್ಪು ಬೇಲೆ ಎಲ್ಲ ಅಡಿಗೊಂಜಿ ಪೋಪಿನ ಪ್ರೋಗ್ರಾಮ್ ನಿಜವಾದ ಎಂಕ್ ಪೇರ್ ಇಷ್ಟ ಇದ್ದಿ ಅನ್ನ ಎನ್ನ ಫ್ಯಾಮಿಲಿ ತಕ್ಕಲೆ ಪೂರ ಪೋಪುದಿ ಅನ್ನು ಪೋಪಿನ ಪೂರ ಉಂತದೇನು ಆಂಡ ಒಂದು ಇಡೀಗೆ ಬೋಡೆ ಹಾಕೊಂಡು ದೇಪಟ್ಟ ನೆರಕರ ಬತ್ತು ದಿನಲ್ಲ ಒಂಜಿ ದಾಲ ನಮಗೆ ಹೆಚ್ಚು ಕಮ್ಮಿ ಅನ್ನೋದು ಬರ್ಪಿನ ನಮ್ಮ ನೆರಕರದಕ್ಳಿಗೆ ಐಕಾಣಲ್ಲಿ ಒಂಜಿ ಪೋಡಾಕ ಐಕೊಂಜಿ ಎಲ್ಲ ಪೋಡು ಅಂಚ ಒಂಜಿ ವೇಳೆ ಟೈಮ್ ತಿಕ್ಕನಾನೆ ಅನ್ನೋ ಒಂಜಿ ವೀಡಿಯೋ ಪಾಡುವೆ ಮನ್ಪೇನ ಆಯ್ತಾ ಅಂಡ್ ಅಕ್ಕನ ಪಾಡ್ರೆ ಹಾಪಿದ್ವಿ ದೇಪಣ್ಣ ಅಕ್ಕನ ಪರ್ಮಿಷನ್ ಇದ್ದದೆ ನಮ್ಮ ಪಾಡ್ನೆಲ್ಲ ತಪ್ಪು ಯೂಟ್ಯೂಬ್ಡು ಎನ್ನವೆಲ್ಲ ತಿಂಪುನ ಪೂರ ಬರು ವೀಡಿಯೋಡು ಮನ ಸಾಂಡ ಮನ್ಪೇನು ವೀಡಿಯೋ ಇಜಿನ ಇಜ್ಜಿ ಸೊ ಯಾನು ಇನಿತ ಬ್ಲಾಗ್ಡು ಯಾನು ಒಂಜಿ ಮಾರ್ಕೆಟ್ ಉಪ್ಪಿನ ಬತ್ತು ನಮ್ಮ ಎಲ್ಲಿಯ ಬ್ಲಾಗ್ ಮನ್ಪೇನು ಸೊ ಅಂಚೆ ಇತ್ತು ತಿದಾಡೋದಿಲ್ಲ ಬಲೆ ಅಂಚೆನ ಒಂಜಿ ನಿಕ್ಲೆಗೆ ಒಂಜಿ ಹನುಮಾನ್ ಟೆಂಪಲ್ ಬಗ್ಗೆ ಮಾರ್ಕೆಟ್ ಪೂರ ತುಪ್ಪವೆ ರೆಡಿ ಆಯ್ ನಾನು ಒಂಜಿ ಅಲ್ಪ ಒಂಜಿ ಟೆಂಪಲ್ಗೆ ಒಂಜಿ ಪೋದು ಅದಕ್ಕೊಂಜಿ ಒಂಜಿ ಟೈಮ್ ತಿಕ್ಕನ ಇತ್ತೆ ಮಧ್ಯಾಹ್ನದ ಉಂಬಾತನ ಮಾರ್ಕೆಟ್ ಪೋಯರ್ಲೆ ಯಾವು ಅಲ್ಪ ಒಂಜಿ ಶನಿವಾರ ಸಂತೆ ಅಂದ ಒಂಜಿ ಮಾರ್ಕೆಟ್ ಉಂಡು ಅಲ್ಪ ಒಂಜಿ ವೇಳೆ ಬೇಗ ಮೀನು ಬತ್ತು ನಾನು ಅಲ್ಪದಲ್ಲ ಒಂಜಿ ಶೂಟಿಂಗ್ ಮಂತ್ ಮಾಡಿ ಭಾರಿ ಶೋಕ ಫುಲ್ಲು ಮಾರ್ಕೆಟ್ ನಿಕ್ಲೆ ತೂವಲಿ ಫುಲ್ಲು ಜನ ಜಂಗುಳಿ ಇಪ್ಪುನು ಫುಲ್ಲು ತೂಕ ಐತೆ ದಾದಾಪುನು ನಿಮ್ಮೇಜಿ ಮತ್ಮೆ ನನ್ನೆಲ್ಲ ಪಿದಾಡೋದು ನಿಜ್ಜಿ ಸೋನ ಬೇಗ ಪೋಯ್ ಬಲ ಇಮ್ಮೇನೊಂಜಿ ಲೆತ್ತೊಂದು ಮಾರ್ಪಿ ನಂಡುಂಡದವ ಮಲ್ಲ ಒಂಜಿ ಸಾಧನೆ ಆಯ್ತು ನಿಂಗೆ ಆಯ ಮಲ್ಲ ಹೆಣ್ಣಲ್ಲ ಒಂಜಿ ಇಂಟ್ರೆಸ್ಟೆಡ್ ಒಂಜಿ ಬರ್ಪೆ ದೇವಸ್ಥಾನವನ್ನ ಬಲ್ತೊಂದು ಬರ್ಪೆ ಆಗ ಭಾರಿ ಇಂಟ್ರೆಸ್ಟ್ ದೇವೇರ್ನ ಪುರ ಇಂದೇ ಒಂಜಿ ದೇವೇರ್ನ ಪುರ ದಾಲ ಅವೇ ಗೊಬ್ಬು ನೋಡುವನ್ನ ಬಲ್ತೊಂದು ಒಯ್ದು ಇಲ್ಲಿ ಮಂಗಿ ಅಂಚ ಅಂಚೆ ಇತ್ತು ನೀ ಪಿದಾಡೊಂದು ಮುಲ್ಲ ಬರ್ತದಿತ್ತು ಮಾರ್ಕೆಟಿಗೆ ಹೋಯ್ರ ಒಂಜಿ ಮುಲ್ಲ ಬ್ಯಾಗೆಲ್ಲ ಬತ್ತೊಂದು ಬರ್ತೇನೆ
ಎಂಚಲಂಗಿಲ್ಲ ಬತ್ತವನಿ ಈ ಶೆಕೆಟ್ ಆಪುಜಿ ಅಬ್ಬಾ ಓಣಲವು ಈ ಶೆಕೆಟ್ ಒಂದು ಮಾರ್ಕೆಟ್ ಪೋಪಿನ ಆವೇರ್ನೆ ಒಂದು ಆತು ಶೆಕೆ ಎಂಚಲ ಪೂರ ಪೂರ ಕೆಲವು ಬೋಡಿಕಿನೆಲ್ಲ ಸಾಮಾನು ಪತ್ತೊಂದು ಬತ್ತೆ ತರಕಾರಿ ಅವನು ಪೂರ ಅಂಚೆನೆ ಪೂರ ದೆತ್ತೊಂದು ಬಕ್ಕ ಲಾಸ್ಟಿಗೂ ಚಿಕನ್ ಎಲ್ಲೆಗ್ ಚಿಕನ್ ಬಣ್ಣದು ಪತ್ತೊಂದು ಬರ್ರೆ ಪೋಯಾನು ಒಂಜಿ ನಾಚಿಗೆಟ್ಟಿನ ಒಂಜಿ ಪ್ರಸಂಗ ಒಂಜಿ ಪನ್ಪೆ ಐಕ್ ಬನ್ಪಿನಿ ಏಪಲ ಗೂಗಲ್ ಪೇನ ಏಪಲ ನಂಬುದು ಪೇವಲ್ಲಿ ಪರ್ಸ್ಗೆ ಒಂತೆ ಹಣಲ್ಲ ಒಂಜಿ ಕ್ಯಾಶ್ ದೀವೋಡು ಬಣ್ಣದು ಯಾನೊಂಜೀಗ ಕೈಟ್ ಒಂಜಿ ಕ್ಯಾಶ್ ಒಂಜಿ 500 ಪತ್ತದ ಇತ್ತೆ ಬಕ್ಕ ಪೂರ ಓಲ್ಲ ಫೋನಾಗ ಟ್ರಾನ್ಸಾಕ್ಷನ್ ಮನ್ಪುನೆ ಗೂಗಲ್ ಪೇಡ್ ಅಂಚೆನು ಚಿಕನ್ ನಡಿಗೆ ಪೋಯೆ ಚಿಕನ್ ನಡಿ ಹೋದು ಮಲ್ಲ ಸ್ಟೈಲ್ 1.5 kg ಚಿಕನ್ ಪುರ ರೇತೊಂಡೆನು ಐಡ್ದಕ ಒಂದು ಎನ್ನ ಪ್ರತಿ ತಿಂಗೊಲ್ಲ 29ಗೆ ಜಿಯೋ ರೀಚಾರ್ಜ್ ಒಂದು ಹಾಪುಂಡು ಸ್ಟಾಪ್ ಹಾಪುನಕ್ಲ ರೀಚಾರ್ಜ್ದ ಅಂಚ ಅಕಲ ವ್ಯಾಲಿಡಿಟಿ ಆತನು ಅಂಚ ಅದು ಒಂದು ಪಿದೆ ಪನಗೆ ಎನ್ನ ಇಲ್ಲಡಂಡ ವೈಫೈ ಕನೆಕ್ಷನ್ ಹಾಕೊಂಡು ಪಿದೈಡು ಅಕಲ ರೀಚಾರ್ಜ್ ಅಂಡ್ ಪೆಟ್ಟಿಗೆ ಹಾಪುಜತ ಪಿದೈಡು ಅಂಚೆನ ಅಲ್ಪ ಮಲ್ಲ ಸ್ಟೈಲ್ ಗೂಗಲ್ ಪೇ ದೆಪ್ಪುನಗೊಂದು ಆವಂದಿಜ್ಜಿ ಎಂಚೆಂಚೆ ಮಂತ್ರನಲ್ಲ ಬಕಾಡ ಹುಡುಕಡ ಒಂದು ಕನೆಕ್ಟ್ ಮನ್ಪಾಯ ವೈಫೈ ಕನೆಕ್ಟ್ ಮಂತದ್ದು ಕಾಸು ಟ್ರಾನ್ಸಾಕ್ಷನ್ ಮನ್ಪುಗ ಗೂಗಲ್ ಪೇದ ಆಯ್ ಪಾಪ ವೈಫೈ ಕನೆಕ್ಷನ್ ಕೊರಿಯೇ ಆಂಡಲ ಮೂಲು ಒಂದು ಆವಂದಿಜ್ಜಿ ಎಂಚಿನಪ್ಪ ಒಂದು ಕಾಸು ಒಂದು ಇಜ್ಜಿ ಅವು ಪಂಡ ಐಟು ಬರೋದುಂಡು ಡಿಆಕ್ಟಿವೇಟ್ ಒಂದು ಸಿಮ್ ಒಂದು ಬರೋದುಂಡು ಅಕಲು ಪಂಡ ರೀಚಾರ್ಜ್ ಮಂತ್ ಒಂದೇ ದಿನ ಡಿಆಕ್ಟಿವೇಟ್ ಮನ್ಪೇರು ಅಂಚೆ ಬಕ್ಕ ಯಾನು ಎಂಚೆಂಚೆ ಕೈ ಕರಾಕನೆಲ್ಲ ಒಂದು ಇಜ್ಜಿ ಸ್ಕ್ಯಾನ್ ಮಂತೊಂದುಲ್ಲೆ ಅವು ಡಿಆಕ್ಟಿವೇಟ್ SMS ಒಂದು ಬರೋದುಂಡು ಅಂಚೆ ಬಕ್ಕ ಯಾನು ಬಕ್ಕ ಎನ್ನ ಪರ್ಸ್ ರೀತಿನ ಕಾಸಿನ ಪೂರ ತೂಕ ಏತುಂಡು ಪಂಡದು ತೂದು ಕೊಡಿ ಚಿಲ್ಲರೆ ಅಂತದ್ದು ಎಂಚೆಲ್ಲ 220 ಬಿಟ್ಟ ಕೊರಿಯೆ ಬಕ್ಕ ಏನು ಪಂಡೆ ಒಂಜಿ 30 ರೂಪೀಸ್ ಆವಡಿ ಎಂಚೆಂಚ ಆಂಡೆ ಅನ್ನ ಒಂದು ಹಣ್ಣು ಐಕಾರು ಪಾಪ ಪಂಡೆ ತುಲೆ ಯಾನು ಒಂಜಿ ಬನ್ಪಿನಿ ಫ್ರೆಂಡ್ಸ್ ಕೆಲದಕ್ಲು ಕಾಸು ಪನ್ಪಿನ ಜೀವ ಬಿಟ್ಪಿನ ಈ ಕಾಲೋಡು ಎಡ್ಡೆಂತಿನಕ್ಲು ಒಳ್ಳೆ ಆ ಜನನೇ ಒಂಜಿ ನಿದರ್ಶನ ದಯಕಂದು ಪನ್ನಗ ಯಾನು ಹುಟ್ಟುನ ಬರುತ್ತು ಒಂದು ಲೇರಿ ಸ್ಕ್ಯಾನ್ ಅಂಚೆ ಇಂಚೆ ಮನ್ಪುನ ಆತನಕ ಹಿಂಗೆ ಆಪುಜತೆ ಯಾನು ಪಕ್ಕ ಪಂಡೆ ತಿಳಿ ಎನ್ನ ಇಂಚೆ ಜಿಯೋ ರೀಚಾರ್ಜ್ ಪಾಡೆಗೆ ಮುಗಿದ್ದೀನಿ ಅನ್ನ ಇನಿಕ್ ಪಾಡ್ನೊಂದು ಇತ್ತೀನಿ ಇತ್ತೆ ಅವು ಇಜ್ಜಂದ್ರೆ OTP ಆ ನಂಬರ್ಗೆ ಪೋಡಣಲ್ಲ ಇಟ್ಟು ಡಿಆಕ್ಟಿವೇಟ್ ಅಣ್ಣ ಬರ್ಪುಜತ OTP ನಂಬರ್ ಒಂದು ಸ್ಕ್ಯಾನ್ ಮನ್ಪುಡಣಲ್ಲ ಅಂಚೆ ಪಂಡೆನು ಐಕ್ ಮಲ್ಲೆಜ್ಜಿ ಇರು 30 ರೂಪಾಯಿ ಕುಡರ ಬನ್ನ ಕೊರ್ಲಿ ಅಂತ ಪಂಡೇರು ಬಕ್ಕ ಎನ್ನ ಹಸ್ಬೆಂಡ್ನ ಒಂದು ಅಡಿಗೆ ಒಂದು ಪೊಪ್ಪುನು ಸೇಲ್ಸ್ ಉಂಡಾಕಲ್ಲ ಅಂಗಡಿಗೆ ಅಂಚ ಏನು ಪಂಡೆ ಎನ್ನ ಹಸ್ಬೆಂಡ್ನ ಗುರ್ತೊಂಡೇರು ಗುರ್ತೊಂಡು ಪಂಡೇರು ಮಲ್ಲೆ ಜಾರು ಕೊರ್ಪೇರು ಇರು ಪೋಲೆ ಇರಗ ಎಕ್ಸ್ಟ್ರಾದಲ್ಲ ಮಿನಿ ಕಾಸು ಮಿನಿ ಬೋಡ ಕೇಂಡೇರು ಪಾಪ ತುಲೆ ಅವನ್ಯಾರನ್ನ ಎಡ್ಡೆಗುಣ ದಯಪಂಡ ಹೆಚ್ಚಿನ ಕುಲು ಅಪ್ಪ ಮೂಲ ಕಾಸಿನ ಆವಡತ ಕುಡದೆ ಕೊರಡೊಂದು ಬಟ್ ಆರು ಪಂಡೇರು ಇರಗ ಕೂಡ ಬೋಡ ಮಿನಿ ಕಾಸು ಮಿನಿ ಬೋಡ ಖರ್ಚಿಗೆ ಕೇಂಡೇರು ಹೆಂಗೆ ಬೊಡ್ಚಿ ಅವು ಒಂಜಿತ್ತೀನಿ ಇತ್ತಿನ ಕಾಸದ ಪೂರ ಎಲ್ಲ ಮಾರ್ಕೆಟ್ ಸಾಮಾನು ಎತ್ತೊಂಡು ಪಂಡೆ ಅಂಚ
ಈ ಗೂಗಲ್ ಪೇನು ನಂಬಿಡಂಡ ನಾಚಿಕೆಟ್ಟುನ ಬೇಲೆ ಇಂಕ ಅಂಚ ಮಂಡೆ ಹೆಚ್ಚಾಂಡು ಆಂಡಲ ಪಾಪ ಜನ ಎಡ್ಡೆತ್ತನು ತುಲಿ ಅಂಚ ಅದು ಒಂದು ಆಂಡು ಅಂಚ ನಮ್ಮ ಪನ್ಪುನು ಗೂಗಲ್ ಪೇನು ನಂಬುದು ಇತ್ತನಾಡ ಆಯರೆಜ್ಜಿ ದೇಪಣ್ಣ ಒಂಜಿ ಕಮ್ಮಿಡ್ಲ ಒಂಜಿ 1000 ರೂಪೀಸ್ ಆಂಡಲ ಒಂಜಿ ಎಕ್ಸ್ಟ್ರಾ ಕ್ಯಾಶ್ ದೀವೋಡೆ ದೇಪಣ್ಣ ಇಂಚಿನ ಒಂಜಿ ನಾಚಿಕೆಟ್ಟುನ ಹಾಪುನು ಅಂಚ ಸೊ ಒಂಜಿ ದೂರ ಒಂಜಿ ಈ ದುಂಬುಡು ಪೋದು ಬರ್ತದ ಒಂಜಿ ಸಾಕಾಂಡು ಎಂಚೆಲ್ಲ ಇಲ್ಲಡೆ ಬತ್ತೆ ಅಂಚ ಫ್ರೆಂಡ್ಸ್. ಸೊ ಎಲ್ಲಿಯ ಮಟ್ಟದ ಇನ್ನಿತ ವೀಡಿಯೋ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಂದ ಪೂಚಿ ಅಂಚೆನೆ ಏರ್ ಮಾತ ಎಲ್ಲ ಯೂಟ್ಯೂಬ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿರ್ತಿಲ್ಲ ಯಾಕಲೆ ಪೂರೆಲ್ಲ ನಾವು ಉಡಲ್ದಿಂಗಿ ಸೊಲ್ ಮೇಲೂ ಇಂಚೆನೆ ನಿಕ್ಲ ಪೂರೆನೆಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.